So ready. Hi, ഞാൻ ക്ലീൻ ಮಾಡ್ತಿದ್ದೆ ಬೊಕ್ಕ ಸಿರು ಫುಲ್ ಬೊಕ್ಕ ವನ ಸಾಯ್ ಬೊಕ್ಕ ತೀತು ಅಂತೆ ತೀತು ಕರೆಂಟ್ ಪೋಂಡು ನೆಟೆ పోయింది మరబా ఖజూర్ మస్తు ಮಾತರಿಗಳ ನಮಸ್ಕಾರ ಯಾನ್ ಅಶ್ವಿತಾ ಶೆಟ್ಟಿ ಸೊ ಮಸ್ತ್ ದಿನ ಆಯ್ವಕ್ಕ ಮಸ್ತ್ ದಿನ ಆಯ್ವಕ್ಕ ವ್ಲಾಗ್ ಬಂತಂದ್ರೆ నేను వ్లాగ్ బంపర టైం ఇచ్చాడు సో ఇంతే అమ్మన ఇళ్ళలో నేను అమ్మన ఇళ్ళలో ఇప్పుడు ನಾನು ಎಲ್ಲ ಕ್ಲೀನ್ ಮಾಡ್ಕೊಡೊಂದು ಬ್ಯಾಡ್ನಿ ఇంక అంచనే కుంటారు చూసు తాండ తుంబు జోరు ఆపు అంచా అంచనే ఇంక సుమారు పాత రెత్తుంది మదిమాయ బొక్కదల సో ఇల్లు ఫ్రెండ్స్ చేంజ్ ఆపుండు ಇಲ್ಲ ಏರ್ಲ ಇಜ್ಜುಂಡಾಯ್ತು ಬಂಗ ಅಂಚನೆ ಅಮ್ಮಗ ಹುಷಾರಿಜ್ಜಿ ಏರ್ಲ ಇಜ್ಜಿರು ಸಮಸ್ಯೆ ಸಾವಿರ ಉಂಡು ఇంక లైఫ్ సింపుల్ ఆదిత్తుంది ఉంటే కాంప్లికేట్ ఆతను దాదమని బర్లా ಮಾತೆಲ್ಲ ಹುಷಾರುಳ್ಳರು నేను ఇంట్లో ಹುಷಾರಿದ್ದು ఇంట్లో ಒಂದು 11 ದಿನ ಒಂದೆಂದು ನಾನು ಅಮ್ಮನೆಲ್ಲದ ವಿಡಿಯೋ ಮಾಡಿ ಕಮ್ಮಿ ಮಾಡಿ ಮಳೆ ಕಚ್ಚ ಉಂಡು ದೆಪ್ಪಡು ಕ್ಲೀನ್ రెండు ಇಲ್ಲ ಪಪ್ಪ ಅಮ್ಮ ಮಾತ್ರ ಎಪ್ಪೆದೇರು ಅಂಚ ಪಪ್ಪಾಗ ಅಮ್ಮನ ತೂಪುನನೆ ಬೇಲೆ ಆಪು ಅಂಚ ಬೇಲೆ ಬಾಕಿದು ಪೂರ ಉರಿ ಉಂಡು ಪೊಟ ತೋಡು ಮಸ್ತ್ ಪಾತೆರ್ಲು ಉಂಡು ಪಾತೆರ್ಲು ಕುಂಟಾರ್ದು ಬೊಕ್ಕ ಫುಲ್ ಒಂಚ ಕ್ಲೀನ್ ಮನ್ಪೊಡು ದುಂಬಾಪುನು ಕುಂಟಾರ್ದು ದಾಂಡ್ ಬಣ್ಣ ದೊಂಬುಲ ಬತ್ತಣ ನಾನು ಇಲ್ಲಿ ಕ್ಲೀನ್ ಮನ್ಪರೆಂಡು ಇಲ್ಲಿ ಕ್ಲೀನ್ ಮನ್ಪುನ ಹೋಲ್ ಪೂರ ದೀತೆರಂದು ಬತ್ತುಂಚಿ ಸೊ ಇಲ್ಲಿ ಕ್ಲೀನ್ ಮನ್ಪ ರೆಡಿ ಆಕ ರೆಡಿದಾಳ ಬಂಡ ದೋಳ್ ಬುರ್ಬೇಕು ಸೊ ರೆಡಿ ಮದಿಮ್ಯಾನ ಕ್ಲೀನ್ ಬಂದಿದೆ ಬೊಕ್ಕ ಮದಿಮ್ಯಾದ ಅಮ್ಮ ಹುಷಾರಿಜ್ಜಲ್ಲ ಅಂಡ ಬೊಕ್ಕ ಪೂಜೆ ಅವು ಒಂದೊಂದಪ್ಪ ಕ್ಲೀನ್ ಬಂತು ಅಂತನು ಮಸ್ತ್ ಸಮಯ ಕ್ಲೀನ್ ಮಾಡ್ಕೊಂಡು ಕ್ಲೀನ್ ಮಾಡ್ಕೊಡು ಇದೆ ಫುಲ್ ಕ್ಲೀನ್ ಆಂಡ್ ಫುಲ್ ಆಗ್ತದೆ ದೇವರೇ ಹಾಯ್ ನಾನು ಕ್ಲೀನ್ ಮಾಡ್ತಿದ್ದೆ ಬೊಕ್ಕ ಸಿರು ಫುಲ್ ಬೊಕ್ಕ ವನ ಸಾಯ್ ಬೊಕ್ಕ
ತೀತು ಅಂತೆ ತೀತು ಕರೆಂಟ್ ಪೋಂಡು ಸೋಕೆ ಅಂತ ತೋಟಕ್ಕೆ ಬತ್ತಿಸಿದ್ದೆ ಸಿಕೆಪ್ ನೆಟ್ ಆಯ್ತು ಇನ್ನು ಅಮ್ಮ ಹುಷಾರಿಚ್ಚಿ ಬಂದಂತಿದೆ ಅಮ್ಮಗೆ ಸ್ಟ್ರೋಕ್ ಅದು 1 year 3 month ಆಂಡ್ 3-4 month ಆಂಡ್ ಇಂಕಲ ಮ್ಯಾರೇಜ್ ಆದ 1 year 2 month ಸೊ ಮ್ಯಾರೇಜ್ ಆದ 1 month ಆನಗನೆ ಸ್ಟ್ರೋಕ್ ಆತನು ಸ್ಟ್ರೋಕ್ ಅದು ಗುಣ ಆದಿತ್ತಂಡು ಆಲ್ಮೋಸ್ಟ್ ಗುಣ ಆದಿತ್ತಂಡು ಅರೊಂಜಿ ರೀಸೆಂಟ್ ವಿಡಿಯೋ ಉಂಡು ಪಾತೆ ಇರ್ದೆರ್ ಅಂಚ ಅಪ್ಲೋಡ್ ಮನ್ಪೆ ರಂಜಿತಾ ಗೌಡ ಸೊ ಅಲ್ಮಗ್ ಪಂದಿತ್ತೆರ್ ಅಯ್ನ ಅಪ್ಲೋಡ್ ಮನ್ಪೆ ಸೊ ಐಟ್ ಕ್ಲೀನ್ ಪಾತೆರ ಉಂತೆರ್ ಹುಷಾರಾದಿತ್ತೆರ್ ಸೊ BP ಶುಗರ್ ಇತ್ತಿನಕುಲು ಎಲ್ಲ BP ಇತ್ತಿನಕುಲು ಮಸ್ತ್ ಜಾಗ್ರತೆ ಅನ್ಪುಡು ಒಂಜಿ ಟ್ಯಾಬ್ಲೆಟ್ ಮಿಸ್ ಆಂಡಲ ಅಬ್ಬಾ ತಿರ್ತಬಹುದು नेटे పోయింది మరబా బరి బరి దయ్యండి ఆపండి ఖజూర్ మస్తు బరి బరి దయ్యండి అరుంచిత కొలింది లాగానికి ఎలా ఉన్నాయి ನೀರಿದ್ದಾನೆ ಪೂರಟ್ಟು ಜನ ಬಕ್ಕ ಎಂತ ಹೋಗಿ ಸೈನ್ ವಿಡಿಯೋನ ಎಂಡ್ ಮಂತ್ ಒಂದಿರಲಿ ಶಾರ್ಟ್ ಆ್ಯಂಡ್ ಸ್ವೀಟ್ ವಿಡಿಯೋ ನೆಟ್ ಹುಷಾರಿ ಜನ ಮಾತ್ರ ಬಂತೀನಿ ಅನ್ಬೇಕು ಕಾಯಿಲೆ ಕ್ಲೀನ್ ಅನ್ಪುನ ಆತ ವಿಡಿಯೋ ಕಾಯಿ ಬೊಕ್ಕ ಏನು ಬರ್ತದೆ ಚೂಚೆತ್ತೆ ಸೊ ಅಮ್ಮ ನಮಗೆ ಇದಾಂಡು ಮಿತ್ಕಲು ಅಂತೇಳಿ ಸೊ ನೆಕ್ಸ್ಟ್ ಫ್ರೆಶ್ ಅಪ್ ಅವಡು ಸೊ ನಮ್ಮ ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ ಬಾಯ್